हाय गाइस, कैसे हो आप लोग एंड वेलकम बैक टू माय यूट्यूब चैनल पूजा तुलू। इतने माइंड क्वेश्चन दाई फस्ट कैसे हो आप लोग पंडा सो आई कैन रीजन पन दायक पंडा सो इनी एंकल चैलेंजिंग वीडियो मल्तुंदुल्ला आ चैलेंजिंग वीडियो दादा पंडा एंकल नमक दिगला हिंदी ओके ओके ಬರ್ಪಣಿ ಓಕೆ ಓಕೆ ಸೊ ಐಕ್ ವೈ ನಾಟ್ ಹಿಂದಿ ಚಾಲೆಂಜ್ ಪಂಡ ಆಲಿತಂಗೆ ಒಂಜಿ ಹಿಂದಿಡ್ ಒಂಜಿ ಲೈಕ್ ಇಂಗ್ಲೀಷ್ ಒಂಜಿ ವರ್ಡ್ ಪನ್ಪಲ ಐ ನಾನು ಹಿಂದಿಗೆ ಟ್ರಾನ್ಸ್ಲೇಟ್ ಮಂತ ಪನಡು ಸೊ ಅವು ಚಾಲೆಂಜ್ ಎಂಕ್ಲೇನ್ ಮಲ್ತಂದುಲ್ಲ ಅಲ್ಪ ಕ್ವೆಶನ್ಸ್ ಪೂರ ನೋಟ ಒಂದು ನೆನ್ನ ಕ್ವೆಶನ್ ಪೂರ ವರದ ನೋಟ ಅಂಡ್ ಪಂಡ ದಾಲ ಮಲಮಲ್ಲ ವರ್ಡಿಂಗ್ಸ್ ಪೂರ ಸೆಂಟೆನ್ಸ್ ಅತ್ ಲೈಕ್ ನಾರ್ಮಲ್ ಯೂಶುವಲಿ ಎಂಕ್ಲೆಗೆ ಆನ್ಸರ್ ಮಲ್ಪುನಂಚಿನ ಕ್ವೆಶನ್ಸ್ ಪೂರ ಎಂಕ್ಲೆ ಸೆಲೆಕ್ಟ್ ಮಲ್ದ ಸೊ ಅಲ್ಲಿ ನಾನು ಆತಿಜೆ ಅಲ್ಲಿ ಚೂರು ನೋಟ್ ಮಲ್ತಂದು ಪಂಡ ಅಲ್ಲಿ ಸ್ಟಾರ್ಟ್ ಮಲ್ಪನಾಗ ಚೂರು ಲೇಟ್ ಆಂಡ್ ಎನ್ನ ಕ್ವೆಶನ್ಸ್ ಪೂರ ಅಂಡ್ ಇತನಿಕೆಲ್ಲ ಆ ವಿಡಿಯೋ ತೂಲೆ ಆ ವಿಡಿಯೋ ಎಂಚಾವು ನಿಕ್ಲೆ ಕಮೆಂಟ್ಸ್ ಪನ್ಲೆ ಒಂಜಿ ಈ ವಿಡಿಯೋ ಮೇಲೆ ನಿಕ್ಲೆಗೆ ಇಷ್ಟ ನಾಡ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚಿನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದ ಜನಾಂಡ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಆಲೆ ಪನೊಂದು ಇತ್ತೆ ಈ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ ನಾವು ಲೆಟ್ಸ್ ಗೆಟ್ ಸ್ಟಾರ್ಟ್ ಪೂರ ನೆಟ್ಟುಂಡು ಅಂದ್ರೆ ದಾದಕ್ಕೇನು ನೀಂದು ಗೊತ್ತುಜ್ಜಿ ಇತ್ತು ಕಾಲ ಆಯ್ತು ಆನ್ಸರ್ ಮನ್ಪ ಫಸ್ಟ್ ಆಗಕ್ಕೇನು ಅಲ್ಲ ಇಂಕ್ ಐಬಕ್ ಯಾನ್ ಅಲ್ಲಿಕ್ಕೇನ್ವಾ ಗೋ ಫ್ರಮ್ ಹಿಯರ್ ಹಿಂದಿ ದಾದ ಅಂತ ಗೋ ಫ್ರಮ್ ಹಿಯರ್ ಗೋ ಫ್ರಮ್ ಹಿಯರ್ जाओ जाओ रॉन्ग आंसर जाओ करेक्ट अत निकलो यहाँ से जाओ करेक्ट ಇದು ಯಾ ಮರದಿನ ನಿಕ್ಲೋ ಯಾಸಿ ರೈನೆ ಪರಡೆ ಫಸ್ಟ್ ಒನ್ ರಾಂಗ್ ಒಂಜಿ ರಾಂಗ್ ಯೇ ನೆಕ್ಸ್ಟ್ ಟುಡೇ ಒಂದು ಅವು ಜಾವಲ ಆಪುಂಡು ಜಾओ ಜವಾಬ್ ಟುಡೇಸ್ ವೆದರ್ ಇಸ್ ಸೋ ಕೂಲ್ ಆಲೋರ್ತಿ ಪನ್ಪಲ್ ಯೂಟ್ಯೂಬರ್ ಪನ್ಪಲ್ ಯಾನ ಥಾಟ್ ಬರ್ತದೆ today's weather is so cool ಎಂಚಿನ ಅಂದು ಪೂರ ಪನ್ಪುನು ಡೋಂಗಿ ಆತ ನಾನು ಡೋಂಗಿ ಅದೊಂದು ಐಸ ಎನ್ನೆಷ್ಟು ಸೆಂಟೆನ್ಸ್ ನಾನು ಪನ್ಪೆ ಬೇಗ ಮಸ್ತ್ ಟೈಮ್ ಕೊರಿಯರ್ ಇಜ್ಜಿ ಎನ್ನ ಮರ್ಯಾದೆ ಬೋಪನ ಅಂದಿ ಚಾಲೆಂಜ್ ನಾನ ಒಂದು ನಿಮಿಷ ಇಜ್ಜಿ ಆ ಅರ್ಧ ನಿಮಿಷ ಮೋಸಂ ಪಂಡ ಸೀಸನ್ ಆತ ಮೋಸಂ ಪಂಡ ಸೀಸನ್ ವೆದರ್ ಇದ್ದದ್ದು ಪನ್ಪೇರು ವೆದರ್ ಪನ್ಪೇರಪ್ಪ ಅರ್ಧ ಸೆಕೆಂಡ್ ಆಂಡ್ ಅರ್ಧ ನಿಮಿಷ ಆಂಡ್ ಟಿಕ್ ಟಿಕ್ 1 ವೆದರ್ ದಾದ ಟಿಕ್ ನಾವು 2 ಪನ್ಪೇರು ಟಿಕ್ ಟಿಕ್ 3 ಟಿಕ್ ಟಿಕ್ 4 ಟಿಕ್ ಟಿಕ್ 5 ಟಿಕ್ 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 ಪಂದೆಂಕ ಕನ್ಫ್ಯೂಸ್ ಟಿಕ್ ಮನ್ಪು 7 ಅತ ಟಿಕ್ ಟಿಕ್ 6 ಒಂದಿಗೆ ಎಂತ ಮಿಸ್ ಟಿಕ್ ಟಿಕ್ 7 ಇರ್ನ ಪಾತ್ರ ಅಡ್ ಪೋಂಡು ನಂಗೆ ಗೊತ್ತುಜು 10 ಆಂಡ್ ಏನ್ ಪಾತ್ರ ಮುಗಿತ ಬಿಡ್ಲಿ ನಂಗೆ ಗೊತ್ತುಜು आज की मौसम बहुत अच्छा है मौसम पंड सीजन अत मौसम पंड वेदर ಎಂಕ ಮೋಸಂ ಒಂಜಿ ವರ್ಡ್ ಒಂಜಿ ಗೊತ್ತಾಯ್ಜ ಅವು ಒಂಜಿ ಎಂಕ್ ಗೊತ್ತಾವಡು ಛ ಆನ್ ಮಲೇಜ್ ನಾನಲ್ಲ ಕ್ವೆಶ್ಚನ್ रेड पॉइंट सेकंड वन ला टुस्सा थर्ड वन टुडे आई वोर न्यू क्लोथ्स ಹ टुडे आई वोर न्यू क्लोथ्स यानी ने ಹೊಸ ತಂಗಿ ಮಾಡ್ದೆ मैंने न्यू कलर बनपुनी कम ऑन न्यू कलर बनपुनी ಒಂಜಿ ಕ್ಲೂ ಕೋರು ನ್ಯೂ ಕಲರ್ बनपुनी ಗೊತ್ತಿನಲ್ಲ ಬಾಯಿಗೆ ಬರ್ಪುಜಿ हां मैंने नया कपड़े पहना है एना क्वेश्चन दादा ಬಂದೆ टुडे आई वोर न्यू क्लॉथ ಅವೇ ಕರೆಕ್ಟ್ ಸೆಂಟೆನ್ಸ್ ಬರೋ ಟ್ರಾನ್ಸ್ಲೇಟ್ ಮಾಡ್ತಿಲ್ಲ ಆಗ್ಬೋದು मैंने नया कपड़े पहना है कौन आंसर है मैंने मुझे मैंने नॉट मैंने नए कपड़े पहना है अब आप जी अब इंच ना गुजरी पहन लिया नहीं ओ बिल्कुल गलत सेंटेंस है मुझे पता नहीं ठीक है मैं बोलती हूँ आज मैं नया कपड़े पहने ओ टुडे इंक टुडे मर्ತೀನಿ ಯಾನವೇ ಬಂದೆ ಆ ಸೆಂಟೆನ್ಸ್ ನ ಟ್ರಾನ್ಸ್ಲೇಟ್ ಮಾಡ್ಬಿಡು ಥರ್ಡ್ ಒನ್ ಟು ಸಾ ಟುಡೇ ಐ ಆಮ್ ನಾಟ್ ಫೀಲಿಂಗ್ ವೆಲ್ मैं अच्छी नहीं लगती हूँ हाँ आई एम नॉट लुकिंग गुड दाता
ಯಾನ್ ಮೊಲೆಗ್ ಬೋರ್ಡ್ ಅದುಂಟು ಇತ್ತ ಬ್ರೇಕ್ ಒಂದು ಬ್ರೇಕ್ ಇಜ್ಜಿ ಒಂಜಿ ಸ್ಟೋರಿ ಬನ್ಪ ಯಾನ್ ಗೂಗಲ್ ತೂನಾಗ ಆತ ಟಫ್ ದಿತ್ತನ್ ಬೊಕ ಬೊಚ್ಚಿ ಅಲೆ ಗೊತ್ತಾ ಒಂದು ಪಂಡ ಜಾನು ಏತ್ ಇಸಿತ ಪಂಡ ಅಲೆಗ್ ಇಂಚ ಪನೋಲಿ ತೂಕಾಯ್ ಯಾನ್ ಹಿಂದಿ ಎಕ್ಸ್ಪರ್ಟ್ ಗೊತ್ತಲ್ಲ ಎಂಗಿಜಿನಲ್ಲ ಎಂಕ ಸತ್ಯ ಹಿಂದಿ ಗೊತ್ತಿಜ್ಜಿ ಸೊ ಆನ್ಸರ್ ಬನ್ಲೆ ಟಿಕ್ ಟಿಕ್ ಒನ್ ಗೊತ್ತದೆ ಕ್ವಶನ್ टुडे आई एम नॉट फीलिंग वेल इन इंग्लिश हुशारिದ್ದೀನಿ मैं अच्छी नहीं लगती टुडे आज फीलिंग अच्छा ಒಂಜಿ ಬರ್ಪುಂಡು मुझसे जो नजरे चुराने लगे हो टुडे not feeling today I am not ಟಿಕ್ ಒನ್ ಟಿಕ್ ಟಿಕ್ ಟು ಏನು ಒಂದು ಕ್ಲೂ ಕೊರು ಟಿಕ್ ಟಿಕ್ ಅವು ಒಂಜಿ ಕಷ್ಟದ ವರ್ಡ್ ನಾವೇ ನೆನ್ಸ್ಕೊಂತಾವೆ ಕಷ್ಟದ ಬಿಡಮ್ ಅದೇ ಯಾನ್ ಪರಿಶಾನ್ ಫಸ್ಟ್ ಇಂಕಲ ಗೊತ್ತಿದೆ ಕರೆಕ್ಟ್ ಪರಿಶಾನ್ ಪಂಡ ಕಷ್ಟನೇ ಅಂತ ಟೈನು ತಬಿಯತ್ ಅವೊಂಜಿ ಕಷ್ಟ ತಬಿಯತ್. ಬೇರೆ ಗೊತ್ತಿತ್ತಂಚೆ ಆತ ಪಾಪ ಅವೆಂಗ್ ಪ್ರೊನೌನ್ಸ್ ಅಂತ ಮಾಡ್ಪಣಿ ಕರೆಕ್ಟ್ ಐ ಡೋಂಟ್ ನೋ ಟುಡೇ ಐ ಆಮ್ ನಾಟ್ ಟಿಕ್ ಫೀಲಿಂಗ್ ಟಿಕ್ ಒನ್ ಟಿಕ್ ಟಿಕ್ ಟು ಟುಡೇ ಐ ಆಮ್ ನಾಟ್ ಟಿಕ್ ಟಿಕ್ ತ್ರೀ ಯಾ ಟಿಕ್ ಒಂದೇ ಟಿಕ್ ಆನ್ಸರ್ ಮಂತಿ ಟಿಕ್ ಟಿಕ್ ಫೈವ್ ಅವು ಗೊತ್ತಿತ್ತನಲ್ಲ ಟಿಕ್ ಸಿಕ್ಸ್ ಟಿಕ್ ಟಿಕ್ ಸೆವೆನ್ ಟಿಕ್ ಟಿಕ್ ಏಟ್ ಟಿಕ್ ಟಿಕ್ ನೈನ್ ಟಿಕ್ ಟಿಕ್ आज मेरा तबीयत ठीक नहीं है आज मेरा तबीयत ठीक नहीं है ಸೊ ಗೊತ್ತಿತ್ತನಲ್ಲ ಅವು ಮೊಲ್ಲ ಟಿಕ್ ಟಿಕ್ ಹೆಂಗ್ ಬಾಯಿಗೆ ಮಲ್ಲಜ ಐರ್ ದುಮ್ಮು ಟೈಮ್ ಕೊಡ್ತೈತ ಟಿಕ್ ಟಿಕ್ ದುಮ್ಮು ಟೈಮ್ ಕೊಡ್ತೈತ ಆತಟಿರ ಆನ್ಸರ್ ಇರ ಗೊತ್ತಿತ್ತದ ಟುಡೇ ಈಸ್ इंडिपेंडेंस डे आज स्वतंत्रता दिवस है स्वातंत्र का दिवस है नालेज इंडियन खंडरत पुण्य इंडियन खंडरत 1 next 1 out of 5 very bad no this is no you have to improve yes next words ಒಂದಿದು ಏರೆ ಸತ್ಯ ತೂತಿಜಿ ಇತ್ತದ ಆನ್ಸರ್ ಪಟ ಆನ್ಸರ್ ಬತ್ಕುನಿ ಕಾಪಿ ಇಂದ ಲೆಕ್ಕ ವಿಜಿ ಎಂಕ ಆ ವರ್ಡ್ಸ್ ಪೂರ ಎಂಕ ಆಕ್ಚುಲಿ ಇಂದಿರು ಒಂದೊಂದು ಸಿಂಗಲ್ ವರ್ಡ್ಸ್ ಪೂರ ಗೊತ್ತುಂಡು ಅವು ಸೆಂಟೆನ್ಸ್ ಫ್ರೇಮ್ ಅಂತ ಎಂಚೂರು ಕಷ್ಟ ತಾರೆಗ್ ಹಿಂದಿ ದಾದ ಪಂತ ನಾರಿಯಲ್ ಚಾಕ್ಲೇಟ್ ಉಂಡೆ ನನ್ನ ಫೇವರೇಟ್ ಚಾಕ್ಲೇಟ್ ಕೋಕೋನಟ್ ಗೆ ನಾರಿಯಲ್ ಅಂತ ಹಾಂಡ್ ಚಪ್ಪಲ್ ದಾದ ಚಪ್ಪಲಿ ಚಪ್ಪಲಿ ಎನ್ನ ಕ್ವಶನ್ ಮಿಸ್ ಅವ ಆಕ್ಚುಲಿ ಸ್ಯಾಂಡಲ್ ಪುರ್ತೀನಿ ಅದ ಕರೆಕ್ಟ್ ಅಮ್ಮನ ಮೊಲ್ ತಪ್ಪಯಲ್ ಪುಚ್ಚಕ್ ದಾದ ಅನ್ಪನಿ ಬಿಲ್ಲಿ ಕ್ರೋಕ್ ದಾದ ಅನ್ಪನಿ ಕವ್ವ ಟೈಗರ್ ದಾದ ಅನ್ಪನಿ ಟೈಗರ್ ನ್ಯಾಷನಲ್ ಅನಿಮಲ್ ಕರೆಕ್ಟ್ ಪಿಲಿ ತುಳುಟು ಅದು ಬಂದ್ಬಿರಿ ಟಿಕ್ ಟಿಕ್ 1 ಏನ ಟಿಕ್ ಟಿಕ್ 1 ಟಿಕ್ ಟಿಕ್ 2 ಟಿಕ್ ಟಿಕ್ 3 ಟಿಕ್ ಟಿಕ್ 4 टिक टिक 5 टिक टिक 6 ಮೆಲ್ಲೆ टिक टिक 7 टिक टिक 8 टिक टिक 9 टिक टिक 10 and या बनपे बाग बनपे बाग yes बाग बनपे next last one smoke ಗದಾದ बनपे ಸ್ಮೋಕ್ ಪುಗೆ ಅಲ್ಪ ಹುತ್ತು ಮಣ್ಣ ವೆಂದರೆ ಸುವರ್ ಅಂತನು ಆಯ್ತು ಗೊತ್ತಾ ನಿಂಗೆ ಸ್ಮೋಕ್ टिक टिक 1 टिक टिक 2 ದಾದ ಬಂದ್ಬಿರಿ ಸ್ಮೋಕ್ टिक टिक 4 टिक टिक 5 ಹೋಗೆ टिक टिक 7 ಹೋಗೆ टिक टिक ಒಂದು ಕ್ವೆಶ್ಚನ್ ಕನ್ನಡ टिक टिक 10 दुआ ಪಂತೇರಿ ಸತ್ಯ ಗೊತ್ತು ಜನರಿಗೆ ಮಾತ್ರ दुआ ನೆಟ್ ಇರೆಗ್ ಯಾನ ಕಾಲಿ ರಡ್ ಮಾತ್ರ ರಾಂಗ್ 6 out of 4 ಇಂಕ್ 4 ಟಪ್ ಅಂತೆ ಅಂದ್ರೆ ಒಂದು ಸ್ವಲ್ಪ ಎನ್ನ ಮಿಸ್ಟೇಕ್ ಅಲ್ಲ ಕ್ಯಾನಿರೆ ಪಾಯಿಂಟ್ ಕೊಟ್ಟು ಅವು ನಿನ್ನ ಮಿಸ್ಟೇಕ್ಗೆ ಎಂಕ್ ಪಾಯಿಂಟ್ ಕೊಡ್ದೆ ಹೌದಾ ನಾಲೆಜ್ ನಾಟ್ ಕನ್ಸಿಡರ್ 4 out of 6 ಎಂಚಲ ದೆತ್ತೇರೆ ಕಲ್ದಟ್ಟು ಒಂಜಿ ದೆತ್ತ ನಡಿತೆ ಚೂರು ಇಂಪ್ರೂವ್ ಅಂತೇರೆ ನಾಲೆಜ್ ಥ್ಯಾಂಕ್ ಯು ಅಲಗಿತ ಪಟ್ ಆನ್ಸರ್ ಗೊತ್ತು ದಪ್ಪಣೆ ಆ ಮಾಸ ಸುಲಭ ಬರೀ ಒಂದು ಬೈದೆ ಪಾಪ ಮಿಗ್ದಿಯ ತಗೊಂಡಲ್ಲ ಇಟ್ಸ್ ಮೈ ಟರ್ನ್ ಎಂಟು 0 ಆರು ಒಂದೆಲ್ಲ ದೆತ್ತೇರೆ ಏ ಚುಪ್ ಕುತ್ತಾ ಚುಪ್ ಕರ್ ಬೇಟೋ डाबर टाइगर लक्कड़ चुप कर बैठा टाइगर
ಅಲ್ಲ The first question. I love my India. I hindi dada ban per. मैं इंडिया बनना तो राष्ट्र बनना India. I mean out India ge hindi dada ban per. Complete adi hindi Google Translate la kokko. ಇದು ಬರ್ತೀನಿ ಗೂಗಲ್ ಇಲ್ಲ ತೂ ಬರ್ತೀನಿ Google ದ ನಿಂಗ್ಲ ಗೊತ್ತು. Come on, tell me. I love my India. I love my India. मैं भारत को बहुत प्यार करती हूँ. ಎಂಗು Google Translate ಆತಿಲ್ಲ ಕನೆಕ್ಟ್ ಕೊಡು. ಇದು ಫಸ್ಟ್ ದಾದ ಬನ್ನಿ. मैं भारत को बहुत प्यार करती हूँ. Correct. It can be considered. Okay, koroli mark koroli. And Google Translate लकी जन but यान कोर पहले mark right. आंसर Right. मैं अपने भारत से प्यार करता हूँ. ಸೆಂಟೆನ್ಸ್ ಕರಿ ಏ ಕಡಿ ರಂಚನ ಅಂಡ್ ಯಾನ್ ಐ ಪಾಯಿಂಟ್ ಕೊಡ್ದಿ ಬಂಡ ಇಟ್ಟು ಚೂರ್ ಲಾ ಒಂದು ಇಂದು ಇಜ್ಜಾನ್ ಬಂಡ Okay. ಎಲ್ಲ ಗೂಗಲ್ ಲಾ ಇದ್ನ ವರ್ಸ್ यान आवाज today in the bandichan I cook mallet. Next question. Can you help me? आप मुझको Can you help me? Can you help me? क्या ना Question mark. तू बना लो. अच्छा और इंच 1 second मात्र इंच. क्या आप मुझको क्या आप? मुझको Yeah, very close. Come on. मदद चल कर सकती हो क्या? हाँ? क्या आप मुझको मदद कर सकती No, हो क्या? not मुझको. मुझको आता मुझको मात्र टिक टिक वन. क्या आप मुझे मदद कर सकती हो क्या? मुझे टिक टिक वन. टिक टिक टू. क्या आप मुझे अल्प रॉन्ग आते क्या आप टिक टिक थ्री. टिक टिक फोर. मुझसे हेल्प कर टिक टिक सकती हो? फाइव. हेल्प हिंदी हेल्प. मदद कर Six. सकती हूँ क्या आप? क्या आप मुझे मदद कर सकती हो क्या? आप मेरी मदद कर सकते हैं. वेरी इंटरफेरेबली Okay, next question. I will slap you. First of all, slap ಪಂಡದ ಬನ್. ಆಕುನಿ ಕೆಪ್ಪೆ ಚರಕ್ಕ ಹಾ. ಸ್ಲ್ಯಾಪ್ ಎಂಗಂದು ಗೂಗಲ್ ಆನ್ಸರ್ ಲಕ್ಕನೆ ಬೋರ್ಡ್ ಇಂಕ ಲೈಕ್ ನಿನ್ನ ಓನ್ ಬಂದ್ರೆ पंडा मारो उसको मारो अलेगा उसको मारो ಮಾರೋ ಜವಾಬ್. यान ಇದು ಅಂತಂದ್ರೆ ಆನ್ಸರ್ ಬಂತಿದ್ದಿ रुको जरा मारो पंडा आकुनी क्वेश्चन दे बोले I will slap you. मैं आपको मारती हूँ. Not. I will kill you. Awat. I will slap you. I will slap you. I पंडा में will पंडा Out donkey. ಎಂತು ಪೋರ್ತಂತು ಟೈಮ್ ಅಪ್ ಅಲ್ಲ ಅಲ್ಲ ಪಂತ ದಾಯಿಗ್ ಬಂಡ ಈತ್ ಪೋರ್ತು ನೀಕು ಯೋಚನೆ ಮಾಡ್ಬೇಕು. ए भाई जावेंगे गोतीजी टिक टिक फिर टिक टिक टू. मैं आपको टिक टिक मारती थ्री. हूँ और मैं टिक टिक फोर. मारूंगी आपको. टिक टिक फाइव. मैं टिक टिक मारूंगी सिक्स. आपको टिक टिक मारूंगी. सेवन. टिक टिक एट. टिक टिक नाइन. मैं आपको टिक टिक 10. एक थप्पड़ मारूंगी और एक थप्पड़ दूंगा. All wrong अबे पंडा. गोतीतंड बट एम पंडिजी पंडार The next question. फोर्थ ना था ಆಯ್ತಾ third question. I mean fourth question. one Protecting our motherland is our responsibility. Protecting our motherland is our responsibility. याने कडिरेगे ने कबियत समथिंग पंडा रेस्पांसिबिलिटी वस्ट यान लास्ट को गोतीगे ना बन protecting ಯುಗದ ಪ್ರೊಟೆಕ್ಟಿಂಗ್ ಅಂಚ ಇಂಗ್ಲಿಷ್ ಹಿಡಿತಿಲ್ಲ ಕನೆ ಹಿಂದಿ ಟ್ರಾನ್ಸ್ಲೇಟ್ ಮಾಡ್ಬೇರ ಅಬ್ಬ ವರ್ಡ್ ಗೆ ತಕ್ಕ ಟ್ರಾನ್ಸ್ಲೇಟ್ ಮಾಡ್ತಂತ ಬೋರ್ಡ್. protecting my motherland protecting our motherland is our responsibility. ಜಾಗೃತ ಅವು ಒಂಜಿ ಬಲ್ಲ protecting ಒಂಜಿ ಬಲ್ಲ ರಕ್ಷಾ. ರಕ್ಷಾ ಇಂಗ ಗೊತ್ತಿತ್ತದ ರಕ್ಷಾ ಅದೇ ಕಡೆ ಇಂಗ್ಲಿಷ್ ಅಂತಾನೆ ಮಾತೃಭೂಮಿ ಹಮಾರ ಮಾತವ ಕರೆಕ್ಟಿಂಗ್ ಸೆಂಟೆನ್ಸ್ ಕೂಡ ಒಟ್ರಸ್ ಮಾತಪ್ಪರ ಬನ್ನಿ. इट्स टाइम अप ಏತ್ ಬರ್ತಾನೆ ಒಂದು ಕ್ವೆಶ್ಚನ್ ಗೀತಿಜ್ಜು मातृभूमि की रक्षा करना हमारा दायित्व है. इंग सत्यवाद इंग ಗೊತ್ತಿಜ್ಜನ್ दायित्व ಪನ್ನದಾದ दायित्व ಪನ್ನ दायित्व पन्न responsibility. ನೆಕ್ಸ್ಟ್ ಗೆಲ್ಲ ನೆಕ್ಸ್ಟ್ ಫಟ್
The next question. I love rainy season. I love rainy season. Engotti ji love man pona ijjan. But rainy season barish kal. barish kala. Season gada one pair. Season ಒಂಜಿ ಪದ್ಯಲುಂಡು ಐಕ್ बारिश मौसम में बारिश मौसम क्या तपन का मैं बारिश मौसम को प्यार करती हूँ. not that is not the exact answer. मुझे बारिश मौसम बहुत मतलब बहुत प्यार है. रुको जरा सब्र करो. यहाँ पान पनी अले गोत्तु जी मुझे बरसात का मौसम पसंद है. बरसात बरसात जी मुगल जी ಈ ರಾಂಗ್ ಪಂಡ ಅಂತ ಪನ್ನಿಟ್ಟ ಇಂಡೈರೆಕ್ಟ್ ಅದು ಅಲ್ಲ ಏನು ಡಿಸ್ಟ್ರಾಕ್ಟ್ ಮಂದೊಂದುಲ್ಲ ಅಲ್ಲಿ ಕ್ವೆಶ್ಚನ್ ಆವತ್ತು ನೆಕ್ಸ್ಟ್ ಗೆ ಇದು ಏಟ್ ಪಂಡೈ ಒಂಜಿ ರಡ್ ಎಂಕ್ ಒಂಜಿ ಮಲೆ ಫಸ್ಟ್ ರೌಂಡ್ ಆಲ್ ವಿನ್ನರ್ ಇದು ನೆಕ್ಸ್ಟ್ ಕ್ವೆಶ್ಚನ್ ಸ್ಟ್ರೀಟ್ ಡಾಗ್ ಹಿಂದಿ ದಾದ ಪಂಪೆ ಸ್ಟ್ರೀಟ್ ಡಾಗ್ ಕುತ್ತ ಕುತ್ತ ಕರೆಕ್ಟ್ ಸ್ಟ್ರೀಟ್ ಸ್ಟ್ರೀಟ್ ಪಂಡ ಒಂಥರ ರಾಸ್ತಾ ಪಂಡಿತ ಮೋಲೆಂಚ ಬಂದಲ್ಲ ಐಕ್ ಕರೆಕ್ಟ್ ಅದಿಂಚ ಬಂದ ಸೊ ಅಂದ್ರೆ ನಮಕ್ ಪಂಡ ಚಾಲೆಂಜ್ ಇತ್ತಿನ ಐನ ಟ್ರಾನ್ಸ್ಲೇಟ್ ಮಾಡ್ಕೊಡು ಒಂದು ಕೆಲ ಟ್ರಾನ್ಸ್ಲೇಟ್ ಮಾಡ್ತ ನಾಂಡ ಅವಕ್ಕೆ ಅರ್ಥದಲ್ಲ ಬಿಡ್ಚ ಅಂಚಂಡ ഞാൻ പറഞ്ഞ ಗಲಿ ಕಾ ಕುತ್ತ ಗಲಿ ಓ ಗಲ್ಲಿ ಗಲ್ಲಿ ರಾಜಾವಲಿ ಗಲ್ಲಿ ಶೇ ರಾಜ ಅವ್ ಗಲ್ಲಿ ಅತ್ತು ಗಲಿ ಕಾ ಕುತ್ತ ಆಮೇಲೆ ಗಲ್ಲಿ ಬಂತು ನಂದ ಅಡಿ ಹೊತ್ತು ಬೇಯಿದ್ರು ಕೊಕೊನಟ್ ಟ್ರೀಗ್ ದಾದ ಬಂಪೇರು नारियल पेड़ not पेड़ ಟೈಮ್ ಅಪ್ ಕಲ್ಪ ವೃಕ್ಷನ್ ಬಂಪೇರು कल्प वृक्ष ಕಲ್ಪ ವೃಕ್ಷ ಅವ್ ಗೊತ್ತು ಪಡ ಅವ್ ಗೊತ್ತಿಜಿಂದ ಅವ್ ಹಿಂಗ್ ದಾಲ ಬಂಪೇರು ಆಪದೆ ಸೊ ನೆಕ್ಸ್ಟ್ ಪೆನ್ನಿಗ್ ದಾದ ಬಂಪೇರು कलम ಕರೆಕ್ಟ್ ಆನಿಯನ್ ದಾದ ಬಂಪೇರು प्याज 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 काट लो என்ன प्याज काट लो என்ன प्याज काट लो ಆಲ್ಪನ ರಾಂಗ್ ಅಲ್ದಾದ ಪನಿ ಗೊತ್ತುಂಡೆ ಪ್ಯಾರ್ಸ್ ಇನ್ ಪನ್ಯ प्याज प्याज ನೋ ಐಕ್ ಪ್ಯಾಸ್ ಇನ್ ಪನ್ಪೇರು ಪ್ಯಾರ್ಸ್ ಇನ್ वाह वाह ಇದು ನೆಕ್ಸ್ಟ್ ಒಂಜಿ ಕ್ವೆಶ್ಚನ್ ಇದು ನೆಕ್ಸ್ಟ್ ಕ್ವೆಶ್ಚನ್ ದಾದ ಪಂಡ ಇರೆಕ್ ದಾದ ಬಂಪೇರು ಇರೆಕ್ ದಾದ ಬಂಪೇರು ನಿಂಗೆ ಗೊತ್ತುಂಡು ಇರೆಕ್ ದಾದ ಬಂಪೇರು ಇರೆಕ್ ದಾದ ಬಂಪೇರು ಇರೆಕ್ ದಾದ ಬಂಪೇರು ಇರೆ ಪಂಡ ಲೀಫ್ ದಾದ ಬಂಪೇರು ಎಕ್ಕಡಿ ಅನ್ ಬರೆಪು ನಾಲ್ ಕಟ್ಟು ಬಂತಿತ್ತೆ ಲೀಪು ಟೈಮ್ ಅಪ್ ಲೀಫ್ಗೆ ಪತ್ತೆ ಏನ್ ಬಂಪೇರು ಓಕೆ ಈತ ನಿಕ್ಲೆಗ್ಲ ಒಂಜಿ ಕ್ವೆಶ್ಚನ್ ನಿಕ್ಲೆಗ್ ಅಂಚನೆ ನಿಕ್ ಗೊತ್ತಿತ್ತು ನೀಲಪ್ಪ ನೋಡಿ ನಿಕ್ಲೆಗ್ಲ ಒಂಜಿ ಕ್ವೆಶ್ಚನ್ ಇಂಡಿಯಾದ ಫುಲ್ ಫಾರ್ಮ್ ದಾದ ಇಂಡಿಯಾ ನುಂಡತ ಐತ ಫುಲ್ ಫಾರ್ಮ್ ದಾದ INDIA ಇಂಡಿಯಾದ ಫುಲ್ ಫಾರ್ಮ್ ದಾದ ಗೊತ್ತಿತ್ತುಂಡ ನಿಖಲ್ ಕಮೆಂಟ್ಸ್ ಐ ಮೀನ್ ಇಂಡಿಯಾದ ದಾದ ಪನ್ಪೇರು ಬಣ್ಣತ್ತು ಇಂಡಿಯಾ INDIA ಐತ ಫುಲ್ ಫಾರ್ಮ್ ದಾದ ನಿಖಲ್ ಗೊತ್ತಿತ್ತುಂಡ ಕಮೆಂಟ್ಸ್ ಮನ್ಕಲೆ ಸೊ ಈ ವಿಡಿಯೋ ಈತೆ ನೆತ್ತ ವಿನ್ನರ್ ಕ್ಲಿಯರ್ಲಿ ಯಾನೆ ಯಾವೆಂಚ ಯಾವಂತ ಫಸ್ಟ್ ರೌಂಡ್ ಯಾನೆ ಸೆಕೆಂಡ್ ರೌಂಡ್ ಆರ್ ಫಸ್ಟ್ ರೌಂಡ್ ಆಲ್ ಸೆಕೆಂಡ್ ರೌಂಡ್ ಆಲ್ ಮೂಲೆಂಕನ ಬಾಲೆರೊಲ್ಲಿ ಸೊ ಈ ವಿಡಿಯೋ ಇತ್ತು ಈ ವಿಡಿಯೋ ನಿಮಗೆ ಏನ್ ಮಲ್ತಂದಲ್ಲ ಈ ವಿಡಿಯೋ ನಿಮಗೆ ಇಷ್ಟ ಆದಿತ್ತು ನಾ ವಿಡಿಯೋ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಅಂಚನೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆಗಿದ್ದು ನಾನು ಬೇಗ ಸಬ್ಸ್ಕ್ರೈಬ್ ಮಾಡಿ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. ಬಾಯ್.